ಸರಿ ಸರಿ ಸುಕ್ಕ ಮಂತದ ಒಂಜಿ ಆಂಡ ಈ ಸಾರಿ ಒಂಜಿ ಡಿಫ್ರೆಂಟ್ ಸುಕ್ಕ ಮನ್ಪರೆ ನಮ್ಮ ಪಿದರ್ದ ಒಂದೊಂಜಿ ಕೋರಿ 4 kg ಉಂಡು. ಈ 4 kg ಕೋರಿಡ್ ಒಂಜಿ ತಾರದನ ಮತ ಪೂಜಿದ ಸ್ಪೆಷಲ್ ಅದು ಸುಕ್ಕ ಮನ್ಪುಗ ಅಂತ ಪಿದರ್ದ ಒಂಜಿ ಪೂಜಿದ ಕರ್ವಾದಿನ ಕೋರಿದ ಸುಕ್ಕನು ನಿಕುಲ ಟ್ರೈ ಮನ್ಪುಲೆ. ತಾರದನೆ ಪುರ್ರುಡು ಪೂಜೋಡು ಆ ಮಡಲ್ ಗೊತ್ತುಂಡು ಇತ್ತ ಕೋರಿ ಖರ್ಚು ಉಂಡ ಸೀನು పొత్తును మారే వా ಸಸ್ಯನ ಈರುಳ್ಳಿ ಪಾಡ್ಗ ನೆಕ್ ಒಂತೆ ಯಾವ ಬೊಕ್ಕ ನಮ್ಮ ಬೇತ ಮನ್ಪೆರಂಡು ಟೊಮೆಟೊ ಪಾಡ್ಗ ಕಾಯಿ ಮುಂಚಿ ಪೇಸ್ಟ್ ಪಾಡ್ವೆ ಏಕಂಡ್ ಮಂತಿನ ಅರೆಪು ನೈಟ್ ಒಂಜಿ ಅರ್ಧ ಬಸಿ ಪಾಡ್ರೆ ಅರ್ಧ ಬೊಕ್ಕ ಪಾಡ್ರೆ ಒಟ್ಟು ಬೈನ ಖಾಲಿ ಟೇಸ್ಟ್ಗೆ ಪಾಡ್ರೆ ಅಷ್ಟೇ. ಒಂಚೂರು ಮಂಜಾಲದ ಪೊಡಿ ಎಲ್ಲ ಪಾಡೊಂದುಲ್ಲ ಮತ್ತೆ ಉಪ್ಪು ಪಾಡೊಂದುಲ್ಲ ಉಪ್ಪು ಮತ್ತು ಕೈಟೆ ಪಾಡೋಡು ಒಂದು ಅಂದಾಜು ದಿಕ್ಕುಜಿ ನಾನು ಹೆಂಚಿದ್ದೆ ಹಾಕಿ ಗ್ಲಾಸ್ ಒಂದು ಕಡಪಿನ ಬರೋಣ ಮೂಲೆ ಮಂತ್ಕೊಂಡು ಮುಲ್ಪರ್ದೆ ಗಾಡಿ ಹೋಗ್ಬಿಟ್ಟು ಗುಡ್ಡೆ ಒಂಜಿ ಅರ್ಧ ಲಿಂಬೆ ಕೋರಿ ಬೇಯ್ಯರೆ ನಿಜವಾದ ಒಂಜಿ ಪಾಡೋಡು 4 ಕಿಲೋ ಕೋರಿಗೆ ಅವು ಯಾವ್ದು ಅಲ್ಲ ತೂಕ ಹೆಂಚಾಪನು ಒಂದು ಚಮಚದ ಬೋಂಡ ಬೊಕ್ಕ ಪಾಡೋಲಿ ಬೋಂಡ ಬೊಕ್ಕ ಪಾಡು ನಮ್ಮಂತ ಪುಳಿ ಬಾಡ್ದಾರೆ ಪೂ ಸೀಸನ್ ಕೋರಿ ಏನಾಯ್ತಂದ್ರೆ ಒಂಜಿ ಗಂಟೆ ಅಂಡದ ಬೈಯೋಡು ಇಜಿಂದ ಗಟ್ಟಿ ಗಟ್ಟಿ ಉಪ್ಪುಂಡು ಅಂತ ಅದು ಬೇಯರ್ ದೀತ ಒಂಜಿ ಗಂಟೆ ಬೊಕ್ಕ ತೂಕ ಒರಿದಿನ ಅರೆ ಪಾಡೊಂದಿಲ್ಲ ಒಂದು 3/4 ಬಸಿ ಬೇಯಿಂಡು ನಾನು ಒಂಜಿ 1/4 ಗಂಟೆ ಬೇಯೋಡು ನೀರು ಆಜು ಕಲರ್ ಆಗಿದೆ ಒಂದಿಲ್ಲ ಆಂಡು ರೆಡಿ ಅಂದ ಒಂದು 5 ನಿಮಿಷ ಅಡಿ ಕೊಂಚ ಒಗ್ಗರಣೆ ಬರ್ರಂಡು ತುಪ್ಪಡು ತುಕ್ಕ ಕೋರಿ ಬೈತದು ನಾನೊಂಜಿ ಒಗ್ಗರಣೆ ಬರ್ರಂಡು ನೆಯ್ಯಿ ಬಾರ್ದ ನೆಯ್ಯಿ ಒಂಚೂರು ಬೆಚ್ಚ ಆಯ್ತು ಕೂಡಲೇ ನೀರುಳ್ಳಿ ಬಾಡ್ಗ ಅಂದ್ರೆ ನೀರುಳ್ಳಿ ಫ್ರೈ ಮಾಡಿದ ದಿನ ನೀರುಳ್ಳಿ ಬಾಡೋದಿಲ್ಲ
ಕೊತ್ತಂಬರಿ ಸೊಪ್ಪುಲ ಪಾಡುದಿಲ್ಲ. ಇಲ್ಲ ಸುಕ್ಕ ರೆಡಿ ಆಗ್ತದೆ ಅಂಚೆ ನಮ್ಮ ತಿನಿಯರ ಮಾತೆಲ್ಲ ಬೈದಿರು ಒಟ್ಟಿಗೆ ತಿಂದದ್ದು ತೂಕ ನಮ್ಮ ಇಂಚಾಡು ಸೂಪರ್ ಮತ್ತೆ ಅದು ಸೂಪರ್